1947 ಇಸ್ವಿಡ್ ಇತ್ತದೆಲ್ಲಕ ವಾಟ್ಸಾಪ್ ಇಜ್ಜಾಂಡು ಯೂಟ್ಯೂಬ್ ಇಜ್ಜಾಂಡು ಆನಿ ಖಾಲಿ ಬಾಯಿ ಪಾತ್ರಗಳು ಜನ ಸೇರೊಂದಿತ್ತೇರು ಆತು ಒಗ್ಗಟ್ಟಿತ್ತಿಲ್ಲ ನಮ್ಮಡ ನವಮೂಲ್ ದಾಯ ಪುಟ್ಟುದಾನ್ ಗೊತ್ತುಜಿ ದಾಯ ಸೈಪ ಅನ್ ಗೊತ್ತುಜಿ ಆಡ ಉಪ್ಪು ನಡೆ ಮುಟ್ಟ ಜಾಲಿಡು ಅಡಿಕಾಕಾಯ್ತಾ ಇನ್ನೊಮ್ಮೆ ಅಡಿಕಾಕ ಹಾಕದ ತಮಿತ್ ಹೋತೀನಿ ಇಲ್ಲ ಒಪ್ಪನ ಯಾನಿಂಜಿ ಕೇನು ನಿಕ್ಲೆ ಪ್ರಾಯ ತಾಂಡ್ಯಾ ಒಂಜಿ ಮದಿಮೆ ಅವಡು ಬೇಲೆಗೆ ಪೋಡು ಜ್ಞಾನ ನಿಜ್ಜತ ಪೊಣ್ಣು ನಾಡೊಂದಿಲ್ಲೇರು ಏನ ಗುರ್ತದಿಕ್ಕಿಜೆ ಈತ ಮೂಲನ ಬೊಕ್ಕ ನಿನ್ನ ಅಮ್ಮ ಬಂಡೇರು ನೀನು ಬೆಂಗಳೂರು ಬೇಲೆ ಹತ್ರ ಬಂದು ಎಂಗ್ಳದಲ್ಲ ಬೇಲೆ ವೈದ್ಯ ನಕ್ಲತ್ತು ಎಂಗ್ಳ ಮುಲ್ತಾಗ ಎಷ್ಟು ನಕ್ಲು ಅತ್ತೆ ಉಮ್ಮ ಪುತಾರು ಐನಿ ಏರಡಾಲ ಪನಿಯರ ಬಲ್ಲಿ ಬಂತೇರು ಮೂಲು ಯಾನ್ ಪಣ್ಣಿನ ಕೇನೋಡು ನಿಕಲು ಯಾನ್ ಕೇನ್ ನಿಕಲು ಪನೋಡು ಹಲೋ ಹಲೋ ಆಯ್ನ ದಾದಾಗೆ ಆಯ್ ಕುಪ್ಪಿದ ಅಡಿಕ ಹಾಕಿರ ಬನ್ಪಿನಿ ಅಡಿಕಾತ್ ಕೆಪ್ಟನ್ ಡಾಗುಲ ಮಾತಿರಗಲೆ ಯಾನೇ ಬೋಡು ಮಾತಿರಗಲೆ ಯಾನೇ ಅಂತ ಡೇಟ್ ಕೊಡ್ತೀನಿ ಆಯ್ ಸಯ್ಯ ನಿಕಲ್ ಪಾಡ್ಲೆ ಮೇ 90